ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಗ್ಲ ಈತ ತಜಂಗ್ ತಿಕ್ಕುದುಂಡು ಐತೆ ಇನಿ ತಜಂಗ್ ಸುಕ್ಕ ಮಲ್ತೊಂದುಲ್ಲ ಆಟಿಡು ಪೂರ ತಜಂಗ್ ಕಜ್ಜಿ ಪೂರ ತಿಂಡ ಎಡ್ಡೆ ಬೊಕ್ಕ ಏರ್ ಪೂರ ಎನ್ನ ಚಾನಲ್ ತೋನುಲ್ಲಾರ ಆಗ ಪ್ಲೀಸ್ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಇತ್ತೆ ನಮ್ಮ ತಜಂಕ್ನ ಕಟ್ ಮಲ್ಪುಗ ಆಯ್ತ ಪುರಿ ಉಂಡ ಪೂರ ತೋಡು ಎಡ್ದು ಬೊಕ್ಕ ನಮ್ಮ ಕಟ್ ಮಲ್ಪೋಡು. ತಜಂಗ್ ಸೊಪ್ಪುದೊಟ್ಟಿಗೆ ನಮ್ಮ ವಿಟಮಿನ್ ಸೊಪ್ಪೆಲ್ಲ ಪಾಡೊಂದುಲ್ಲ ಒಂದು ಮಸ್ತ್ ಎಡ್ಡೆ ವಿಟಮಿನ್ ಸೊಪ್ಪು ಪೂರ. ತಜಂಗ್ ಪಲ್ಯಾಗ ಪೆಲತ್ತರಿ ಪಂಡ ಮಸ್ತ್ ಎಡ್ಡೆ ಅಪ್ಪುಂಡು. ಸುಕ್ಕ ಮಲ್ಪೆರೆ ಎನ್ಮ ಮುಂಚಿ ಫಸ್ಟ್ ಅವನು ಫ್ರೈ ಮಾಡ್ತಾವ ನೋಡು ನಮ್ಮ ನೆಕ್ಸ್ಟ್ ಕೊತ್ತಂಬರಿನ ಫ್ರೈ ಮಾಡ್ತು ನೋಡು, ಬೊಕ್ಕ ಜೀರಿಗೆ ಪಾಡೋಡು ಅವೆಲ್ಲ ಫ್ರೈ ಮಾಡ್ತು ನೋಡು. ನೆಕ್ಸ್ಟ್ ನಮ್ಮ ಬನಸದಾರಿನ ಫ್ರೈ ಮಲ್ಪೋಡು. ಪುಡಿ ಒಂದು ಮಾಡಿ
ನೆಕ್ಸ್ಟ್ ಆಯಿಲ್ ಪಾಡ್ದು ತಾರೇನು ಫ್ರೈ ಮಲ್ಪೋಡು. ಬೊಕ್ಕ ಒಂದು ಸೈಡ್ ಪೆಲತ್ತಾರಿನ ಬೇಯ್ಪವ ನೋಡು. ಇತ್ತೆ ಗ್ರೈಂಡ್ ಮಲ್ತದಾಂಡು. ನೆಕ್ಸ್ಟ್ ನಮ್ಮ ಅರಿ ಫ್ರೈ ಮಲ್ತಾಯಿನ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪೋಡು. తజంకడ దాయిత పర మల్పేరు పత్ర అడ్డి ఆపుండు ఒక దోశ అనుకుండు ಪಲ್ಯ. ಫಸ್ಟ್ ನಮ್ಮ ಒಗ್ಗರಣೆ ಪಾಡೋಡು. ಒಗ್ಗರಣೆಗೆ ಬೆಳ್ಳುಳ್ಳಿ, ದಾಸಿಮಿ, ಬೇವ್ರೆ, ಬೊಕ್ಕ ನೀರುಳ್ಳಿ, ಟೊಮೆಟೊ ಐಕ್ ಪಾಡ್ದು ಫ್ರೈ ಮಾಡ್ಕೊಳ್ಳೋದು. ఒక ఉప్పు పాడు టేస్ట్కి.
ಫ್ರೈ ಮಾಡಿದ್ರೆ ತಾರೇ ಪಾಡೋ ನೋಡು. ಲಾಸ್ಟಿಗೆ ನಮ್ಮ ಅರಿತ ಪೊಡಿನ ಬಾಡೋಡು. Ini